ಎಸ್ ಸೊ ಬಾರಿ ಸೋಗ್ದ ಪರ್ಫಾರ್ಮೆನ್ಸ್ ನಮ್ಮ ಗೋ ಹಿಲ್ ಸಾಕ್ಷಿ ದಕುಲ್ ಕೊರಿಯರ್ ಸೊ ಮೊಕ್ಲೆಗೆ ಟಕ್ಕರ್ ಕೊರ್ರೆ ಬರೋಂದುಲ್ಲೇರ್ ಹೆವೆನ್ ರೋಸ್ ಪಾಪಿ ಸೊ ಮೊಕ್ಲ ಪರ್ಫಾರ್ಮೆನ್ಸ್ ಎಂಚೊಪ್ಪು ಕಾಮಿಡಿ ಆದುಪ್ಪ ಜನಕುಲು ಏತ್ ತೆಲಿಬೇರು ಎಂಚಿನ ದಾದ ಅಂತ ಗೊತ್ತುಜಿ ಸೊ ನಮ್ಮ ಕಾತುಕುಲ್ದ ಹೆವೆನ್ ರೋಸ್ ಪಾಪಿ ಮೊಕ್ಲ ಪರ್ಫಾರ್ಮೆನ್ಸ್ ಗೋಸ್ಕರ ಸೊ ಜೋರಾಯಿನ ಚಪ್ಪಾಳೆ ಬಡುದು ಲೆಟ್ಸ್ ವೆಲ್ಕಮ್ ಹೆವೆನ್ ರೋಸ್ ಪಾಪಿ ಆನ್ ದ ಸ್ಟೇಜ್. Heaven Rose, a household in Mangalore. To experience our services, call us or visit us. Third floor, City Centre Mall, Mangalore. Phone 0824 4251 264. ನೋಡಿ ಮರೆತ ಜಗವ ಹಗಲು ಗನಸು ಮುಗಿಸಿ ಸಂಜೆ ಮೇಲೆ ಸಿಗುವ ನಿನ್ನ ನಾಯಿ ಕೊರೆಪ್ನ ರಿಂಗ್ ಟೋನ್ ಒಂದು ಚೇಂಜ್ ಮಲ್ಪ್ ಮಾರ ಇದು ದೇ ಉಂದದಲ್ಲ ಕಾಟನೆ ಎತ್ತು ಒಕ್ಕ ಜರ್ಮನ್ ಸಫೋಲ್ಡ್ ಜರ್ಮನ್ ದಾವಡು ಜಪ್ಪು ದಾವಡು ಕೊರೆಪ್ಪನಿ ನಾಯಿ ಅಂತ ಈರ್ ಕೊರೆಪಿನ ಉಂತಲೆ ಹಲೋ ಸಾರಿ ಅವ ಆಕ್ಚುಲಿ ಎಂಕಲೇನಿ ಮದ್ಮದ ಆನಿವರ್ಸರಿ ಆತ ಸೊ ಎಂಕಲೊಂಚಿ ಮಲ್ಲೆ ಪುದರ್ಪೈನ ಹೋಟೆಲ್ಗೆ ಡಿನ್ನರ್ ಪೋದ್ ಬತ್ತ ಓಕೆ ಬಾಯ್ ದೇ ಎಂಕಲು ಡಿನ್ನರ್ ಪೈನ ಹೋಟೆಲ್ ಪುದರ್ ದಾದ ಇಂದಿರಾ ಕ್ಯಾಂಟೀನ್ ಆ ಒಲಿಯತೆ 10 ರೂಪಾಯಿಗೆ ಒನಸ್ ಕೊರ್ಪಿನಿ ಎಂಕ್ ಇನಿಯೇ ಗೊತ್ತಾಯ್ನಿ ನುಪ್ಪುದ ಬಿಲೆ ದಾದ ಅಂದೆ ನಿಕ್ಕಿ ಇನ್ನಿ ಗೊತ್ತಾಯ್ನತ ಎಂಕ್ ನಿನ್ನ ನಾನು ಯಾಪ ಮದಿಮೇತನ ಆಯ್ತ ಮನದಾನ ಹಿಡ್ದು ಬೊಕ್ಕ ಗೊತ್ತಾತಂಡು ಒಂದು ಏತು ಉನ್ಪ ಮಾರೇದಿ ಈ ಇಂಚ ತಿನ್ಪಿನೇನು ತೂದೆ ದೇವರ ನೂಡಲ್ಸ್ ನಾಡ್ದು ಬರ್ತದೆ ಏ ಪಲ್ಲ ಕಿರ್ನ ಕೈದು ದಾದ ಒಂದುವಾ ಅಂದೆ ಒಂದು ನಮ್ಮ ಮದಿಮೆದ ಆನಿವರ್ಸರಿ ಡೇ ಆತ ಅಂದೆ ಐಕನ್ನ ಫ್ರೆಂಡ್ ಎಂಕ್ ಗಿಫ್ಟ್ ಕೊರ್ನಿ ಗಿಫ್ಟ್ ಇತೈಟ್ ದಾದೊಂಡು ಒಂಜಿ ಬ್ಯಾಗಡ್ 1 ಲೀಟರ್ ಸ್ಕಾಚ್ ಕುಡಂಜಿ ಬ್ಯಾಗಡ್ ಫುಲ್ ಕ್ಯಾರ್ಬರಿ ಚಾಕ್ಲೇಟ್ ಚಾಕ್ಲೇಟ್ ಈತೆ ತೂವಂದೆ ಪನಡು ವೈಟ್ ಸ್ಕಾಚ್ ವೈಟ್ ಚಾಕ್ಲೇಟ್ ಉಂದು ತೂ ಅಂದೆ ಪನೋಡು ತುವೆರಬಲ್ಲಿ ಕೊರ್ಲೆ ಇಂದ ತೂಪುಜಿ ತುವೆರಬಲ್ಲಿ ಕಣ್ಣು ಮುಚ್ಚುವೆ ಆ ಅಲೆ ಸ್ಕಾಚ್ ಅಯ್ಯೋ ಮಾಲೇಶ್ವರ ರಡ್ಡು ಸಾರತ ಮಾಲನ್ ಒಂದೇ ಸೆಕೆಂಡ್ ಮುಗಿತಾಲು ಇಂದೆ ಯಾನು ಕುಂಟು ಶೋಪದಲ್ಲ ನೈಟ್ ಇದೆ ತನುಪನಗ ಇರೇನ್ ವಾಡಿ ರಾಪಾಯಿನಿಯೇ ಈ ಕುಂಟು ಶಾಪದಲ್ಲ 90 ಇದೆ ತಂದುಪ್ಪನಾಗ ಯಾನು ವೈನ್ ಶಾಪದಲ್ಲ 90 ಇದೆ ತಂದಿತ್ತೆ ಇರೆಗ್ ದಾನೆ ಆತ ಅರ್ಜೆಂಟ್ 90 ಇದೆ ತೊಂಡ್ರೆ ಪಂಡ ನಿನ್ನೊಟ್ಟಿಗೆ ಶಾಪಿಂಗ್ ಆತ ತುಂಬೆರ ಪಾಕಪ್ಪು ನಂಚೂರು ಮೇಯ್ಕೈ ಬೇನೆಗೆ ಬೋಡಾಪು ಎಟ್ಟಂದೆ ಇಂದೆ ಎನ್ನ ಪೊಸ ಚಪ್ಪಲು ಅರ್ಧ ರೇಟ್ಗೆ ತಿಕ್ಕಂಡು ಮಾರೇದಿ ಅರ್ಧ ರೇಟ್ಗೆ ತಿಕ್ಕು ನೀನು ಬರೋದೆ ತೊಂದ್ರೆ ಬಲ್ಲಿಯಾ ಅವು ಬಾರ ಬೇಗ ಕಟ್ಟಾಪುಂಡು ಯಾನ್ ತಾನೆ ಆತೆ ಪೆದ್ದಿಯಾ ತಾನೆ ಯಾನ್ ಅಂಗಡ್ದೆಡ ಕೇಂದೆದೆ ತೊನ್ನಿ ಅಣ್ಣ ಎಂಚ ಒಂದು ಬೇಗ ಕಡಿ ಉಂಡ ಅಂದು ಆಯ್ಕೆ ಅಂಗಡ್ದೆ ಪಂಡೆ ದಾದಂದು ಇಜ್ಜಪ್ಪ ಒಂಜಿ ವರ್ಷದಿಂದ ಚೆಂಕಲ್ ಅಂಗಡ್ಡೆ ಉಂಡು ಈತಡ ಬಾರ ಕಡಿದಿಸಿಂದು ಅಯ್ಯೋ ನಿನ್ನ ಮಂಡೆನೆ ಥ್ಯಾಂಕ್ಸ್ ಆವೆ ಆಂಡಲ ಅರ್ಥ ಆತಿದ್ಯ ಹೆಚ್ಚು ಕಾವ್ಯ ಹಾಯ್ ಕಪಲ್ಸ್ ಅಲ್ಲಯ್ಯ ಆ ಜನ ನಿಕ್ಕ ಬಂಡಿ ನೀ ಕಪ್ಪಲ್ಗೆ ಅವು ಕಪ್ಪಲ ಬಕ್ಕ ಅವು ಮಲ್ಲ ಸಿಂಟ್ಯಾಕ್ಸ್ ವಾ ಒಂಜಿ ಅನ್ಎಜುಕೇಟೆಡ್ ಫೂಡ್ಸ್ ಮರೆ ಒಂಜಿ ಕಪ್ಪಲ್ಸ್ ಬಂಡ ಏನಾದ್ರು ಗೊತ್ತು ಜಮ ಕಪ್ಪಲ್ಸ್ ಮಂಡ ದಾದ ಕಪ್ಪಲ್ಸ್ ಬಂಡ ದಾದ. ನಮಸ್ಕಾರ ಉಂದು ಎಜುಕೇಶನ್ ಪಲ್ಲೆಕ್ಕೆ ಎನ್ನ ಗುರ್ತದಿಕ್ಕಂಡ ಉಂದು ಏರು ನಿಕ್ಕ ಮೇರ್ನ ಗುರ್ತದಿಕ್ಕಿಜಯ ಇಜ್ಜಿ ಮೇರೇತ ವಿಜಯ ಬ್ಯಾಂಕ್ ದ ಬೋರ್ಡ್ ಡುಪ್ಪುನಾರು ಏಯ್ ಅವತ್ತುವೆ ಬಕ ಯಾನ್ ಪುರಾತನ ಪೂವ ಪೇಂದು ಈ ಪುರಾತನ ವಸ್ತುಲೇನು ಮಾತ ಮಾರ್ನಾಯಿ ಓ ಅಂಚ ಈ ಪುರಾತನ ಅಜ್ಜರಿಗೆ ತಾಪುಂಡು ಏಯ್ ಯಾನ್ ಏನನ್ನು ಮಾರುಜಿದಿ ಯಾನ್ ಮಾರ್ನ ಐಟಮೇ ಬೇತೆಂಡು ಅದೇ ಅಣ್ಣ ಎಂಕ್ಲೆಗೆ ಪುರಾತನ ವಸ್ತು ಓಲ ಬೊಡ್ಚಿ ಅನ್ನ ತೂಲೆ ತೂಪಿನ ಇಕ್ಕದಾನ हमू काका बाबाना हमू मामा भोयना हमू काका बाबाना पोरा रे हमू टिमली मारमिये ಮೆಂಚ ಮಾರ ಇದಿ ದರ್ತಾನ ಇಂದೆ ಎಂಕ್ಲಿಗಿರ್ನ ಪುರಾತನ ಐಟಮ್ ಮಾತ ಬೋರ್ಚಿ ಉಂತು ಮಾರೇದಿ ದೆತೊನ್ನಿ ಬಡ್ಚಿ ತೂಪಿನಕ್ಕೆ ದಾದ ಇರಂಡು ಅಣ್ಣ ಎಂಕ್ಲೆಗೆ ಪುರಾತನ ವಸ್ತು ಬೊಡ್ಚಿ ಈ ಪೊಸತ್ತೆಗೆ ತಾಪುಂಡು ಅವು ಏರ್ ಮೇವು ಏರು ಅವು ಎನ್ನ ಮಗ ಲಸಿತ ಮಾರ ಇರ್ನ ಮಗಲ್ ಕಸಿತಾನ
ಕಸಿತೆಂಜಿನ ಕುಕ್ಕ ಗೊತ್ತೆಂಚಿನ ಲಸಿತ ಲಸಿತ ಲಸಿತಾಗೆ ಉಂದಿತ್ತಿರ್ನ ಮಗಲ ಅನ್ನಂದು ಎಂಕ್ ರಾಜಸ್ಥಾನದ ಲಾರಿ ತುಲೆ ಕಂಡು ಅಂದ ಎಂಕ್ಲೀರನ್ ಗ್ಯಾಸ್ ಟ್ಯಾಂಕರ್ ತಿಲೆ ಕಾಣ್ ಮೆಲ್ಲದಿ ಗ್ಯಾಸ್ ಲೀಕೇಜ್ ಆವು ನಿಕುಲು ಏತಲ ಪೆಟ್ಟು ಮನ್ಪುಲು ಎನ್ನದ ಆಲ ಅಭ್ಯಂತರ ಇಜ್ಜಿ ಆಂಡ ಸಿಂಗಲ್ ಲೈನ್ ಪಂಚಾವಡು ಯಾವ ಪಂಚ ಯಾವ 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 ಎಂಚಿನ ಅವಸ್ಥೆ ಮಾರ ಹಾ. ಒಂಜಿ ಕಂಡನಾಗ ಬೊಡೆದಿನ ಕಾಯ್ದು ನಾಚಿಕೆಟ್ಟದ ಅಭ್ಯಾಸ ಎತ್ತಿನ ಆಯ್ತಾ ಬಿಡು ಏನೋ ಲೆಕ್ಕಂದ ಸೈತೆ ಬೋತು ಮಾರೇದಿ ಎಂಕ್ ಏತ್ ಬೋಡಂಡ ಲಾಕ್ ರೂಮ್ ದೊಲ ಯಾಕ್ ಶನಿವಾರ ರಾತ್ರಿ 8 ಗಂಟೆಗೆ ಟಿವಿ ಬರ್ಪಿ ಲೆಕ್ಕ ಹಾಕೊಡ್ತು ಅನ್ನ ನಿಖಿಲನ್ನ ಐಟಮ್ ತೂಲೆ ಅಣ್ಣ ಇರ್ನ ಐಟಮ್ ತೋಜಾಲೆ ಅನ್ನ ಐಟಮ್ ಫಸ್ಟ್ ಮೊಲೆದಾದೆ ಕುಲ್ಲೆ ಮುಟ್ಟಿನ ದಾದ ಮಾರೇದಿ ಒಂಜಿ ಪುರಾತನ ವಸ್ತುನ ತುಂಡ ಏರಂಡಲ ಇಂಚಾರ ಬೈದಿಪ್ಪೇರ ಅಂದ್ಯ ನಂಜು ಮನಸ್ಸೇ ಮನಸ್ಸೇ ಈ ಮನಸ್ಸದ ಇಂಚ ಈರ್ದಾಯಿಗೆಲ್ಲ ನರಾದು ಬರ್ತೀನಿ ಯಾನ್ ಮಂಡೆತು ಏತ ಎಂಕ್ ಪೋಡಿಗೆ ಪೋಡಿಗೆ ಡರಾದು ಬತ್ತಿನಿಯಾ ಎಂಕಲೆ ಕಡೆ ಪೋಡಿಗೆಂಡು ಯಾ ನೀರು ನಂಡ ಅರಾದು ಪತ್ತೇನಾ ನಿಕ್ಕ ಅವಕಾಶ ಉಪಯೋಗ ಮಲ್ಪೆರೆ ಗೊತ್ತಿಜ್ಜಿ ಮನಸ್ಸೇ ಮನಸ್ಸೇ ಈ ಮನಸ್ಸದ ನಿಖಿಲ ಮನಸ್ಸಿಗೆ ಮಣ್ಣು ಬೂರ್ರ ಇಂದೇ ಮಂಡೆ ಅಂತೂಲಿ ಒಂದು ಏರ್ನ ಮಂಡೆ ಗೊತ್ತಾಂಡ ಏರ್ನ ಒಂದು ಚಿಲ್ಲರೆದ ಮಂಡೆ ಅತ್ತು ಅಂಚಾಂಡ ನೋಟದ ಮಂಡೆ ಅಂಚತ್ತು ಮೇ ಬೊಕ ಒಂದು ಸಾಧಾರಣದ ಮಂಡೆ ಅತ್ತು ಬೊಕ ತಾನು ಬುಳಿತದು ಪ್ರಪಂಚನು ತೆಲಿಪೈ ನಂಚಿನ ಚಾರ್ಲಿ ಚಾಪ್ಲಿನ್ ಮಂಡೆ ಅಣ್ಣ ಉಂದಿತ್ತೆ ಚಾರ್ಲಿ ಚಾಪ್ಲಿನ್ ಮಂಡೆನಾ ಅನ್ನಂದು ನೆಕ್ ಏತಾಪುಂಡು ನೆಕ್ 37,000 ಯಬ್ಬಾ 37,000 ಯಬ್ಬಾ ಕಮ್ಮಿ ಕೊರ್ಪಾರ ಕಮ್ಮಿ ಕೊರ್ರೆಂಜಿನ ಮುಗುರ್ದ ಮಂಡೆನ ಅಂಚತ್ತೆ ಕಮ್ಮಿದ ದಾಲ ಇಜ್ಜ ಕಮ್ಮಿದ ಬೋಡುಂದಂಡ ಕಮ್ಮಿದ ಉಂಡು ಕಮ್ಮಿದ ಉಂಡು. ಎಲ್ಲೇ ಮಂಡೆ ಉಂಡು ಹಾ ಎಲ್ಲೇ ಮಂಡೆ ಅಲ್ಲ ಉಂದುಲ ಚಾರ್ಲಿ ಚಾಪ್ಲಿನ್ ನಾನಿ ಮಂಡೆ ಸಮ ಇಜ್ಜಿ ಹಾ. ಒಂಜಿ ಜನಕ್ ರಡ್ಡು ಮಂಡೆ ಉಪ್ಪುಂಡೆ ಓ ಅಣ್ಣ ಹಾ. ಒಂದು ಚಾರ್ಲಿ ಚಾಪ್ಲಿನ್ ಮಲ್ಲ ಎಪ್ಪುನಾಗದ ಹಾ. ಒಂದಾರಿ ಎಲ್ಲಿ ಎಪ್ಪುನಾಗದ ಕಂಡ ನರಾದು ಬರ್ತೀನಿ ನಾಯಿ ಕುರಿತಿನ ಹಿಂಗ ಪೋಡಿಗೆ ನೀ ಗದೆ ದಾಯಿಗೆ ಯಾರಾದ್ರು ಬತ್ತುವ ಅವ್ರ ಪೋ ಮರಿದಿ ಸಾವು ಇರೇಗ ಅವಕಾಶ ಉಪಯೋಗ ಮಾಡಿದ್ರೆ ಗೊತ್ತಿಜ್ಜಿ ಮಾರೇದಿ ಪಾಪ ಎಲ್ಲೇ ಪೊಣ್ಣತ್ತಯ ನಾಯಿನ ತುದು ಪೋಡಿಗಂಡ ಈ ಕಾಲ ಅರದು ಬತ್ತೀನಿ ಇಂದೇ ಆ? ನಾಯಿಗೂ ಪೋಡಿನ ಕ್ಲೇಣ ನಾಯಿ ನಾರಾದು ಬತ್ತುವೇರಾ ಬೊಕನಿ ನಾನು ಪಂಜಿನ ಆರಾದು ಬತ್ತುಂಡೋಲ್ಲ ಅಗ್ಗಿ ಅಂದ ಪಂಜಿರ್ನ ಅಜ್ಜೆ ದದೆ ಅವೇ ನಮ್ಮ ಮೊಬೈಲ್ ದ ರಿಂಗ್ ಟೋನ್ ಅವ ಅಂದ ಇಬಿ ಈರನ್ನ ಮೊಬೈಲ್ಗೆ ನಾಯಿದ ರಿಂಗ್ ಟೋನ್ ದೀಪಿರಾ ಯಾರ್ ನನ್ನ ಚಡ್ಡಿ ಕದ್ದದ್ದು ದು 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 ಕೆಂಪಿದ್ದಲ್ಲ ಬಿಳಿದಲ್ಲ ಒಟ್ಟದ್ದು ಅದು ಯಾರ್ ಕದ್ದದ್ದು ಹೌದಾ ಅಜ್ಜಿ ಅವೆನ್ನ ಮೊಬೈಲ್ ರಿಂಗ್ ಟೋನ್ ಇಬೆ ಅವೇನೇನ ರಿಂಗ್ ಟೋನ್ ದೀಪೆರೆ ಚಡ್ಡಿ ಕದ್ದದ್ದು ಅವು ಬಣ್ಣ ಮುರನೆ ಅಲ್ಲ ಬೆಂದ್ರದಲ್ತ ಮೂಜಿ ಚಟಿ ಲಕ್ಕದ ಬೋದಿತ್ತು ಹಿಡ್ದು ಬೋಕ ಅವೆಂದೀತೀನಿ ಆಯ್ತಾ ಇಂದೇ ಬೊಕ ಈ ಚಡ್ಡಿನ ಕಂಡದ್ದಿನ ಕುಲ್ಲ ಕಂಡುವೇರು ಅನ್ನ ಆ. ನಿಖಿಲ್ ಚಡ್ಡಿ ಬುಡ್ಲೆ ಆ. ಉದೆನು ತೂಲೆ ಒಂದು ಏರ್ನ ಗೊತ್ತಾಂಡ ಏರ್ನ ಒಂದು ರಾಜ ಏರ್ನ ಡ್ಯಾಡಿ ಅದು ಇರ್ನತ್ತ ಒಂದು ತತ್ತದು ಬೈದಿನಿ ಮಾರಾಯ ತತ್ತದು ಎಂಕೆ ಎಂಕವ ನಿಘಂಟು ಗೊತ್ತಿತ್ತು ಎಂಕವ ನಿಘಂಟು ಗೊತ್ತಿತ್ತು ರಾಜರ್ ನತ್ತಂದು ಅವೇಂಚ ರಾಜರ್ ನಕಲ್ ಅವೇನ್ ಪಾಡ್ವೇರೆಯ ರಾಜರ್ ನಕಲ್ ಪಾಡ್ ನಿ ಜಾಕಿ ಚಡ್ಡಿ ಅತ್ತ ಅನ್ನ ನಿಖಿಲ್ ಅವೇನು ಬುಡ್ಲೆ ಇಂದ ಉಂದೇನು ತೂಲೆ ಒಂದು ಬೆಲ್ಟ್ ರಾಜೇರ್ ನಾಕಲ್ನ ಬೆಲ್ಟ್ ಮುಂದೆ ಎಂಕ್ಲೆಗೆ ಬಡ್ಚಿ ಹೌದಾನ ಬೆಲ್ಟ್ ಬೊಡ್ಚಿ ಮುಂದೆ ಎಂಕ್ಲೆಗೆ ಬಡ್ಚಿ ಹೌದಾನ ಬೆಲ್ಟ್ ಎಂಕ್ಲು ಬಿಲೋದ ಬೆಲ್ಟ್ ಪಾಡ್ನೆ ಇಜ್ಜ ಹಾ ಅಕಲ್ ಪಿರಾವುದ ಬೆಲ್ಟ್ ಬಾಡು ಜೇರಿಗೆ ಅನ್ನ ನಿಖಿಲ್ ಅವೇನು ಬುಡ್ಲೆ ಉಂದೇನು ತೂಲೆ ಒಂದು ಬೆರಿತ ಮುಳ್ಳು ಬೇರಿದ್ದ ಮುಳ್ಳು ಅನ್ನಂದು ಏರ್ನ ಒಂದು ಪ್ರಪಂಚದ ಮಹಾನ್ ತಾರೆ ಮೈಕಲ್ ಜಾಕ್ಸನ್ ಅತಿ ಒಂದು ಮೈಕಲ್ ಜಾಕ್ಸನ್ ಅಂದ್ರೆ ಇಂಕ್ಲೆಂಚ ನಂಬುನು ತುಲೆ ಒಂದು ಎಂಚಲ ಬೆಂಡಾಪುನ್ ತುಲೆ ಮುಂದುಲ ಎಂಚಲ ಬೆಂಡಾಪುಂಡು
ಅಲ್ಲ ನಾಯಿ ಗೂಡುದುಲೈಪೋಂಡತ್ತ ಅನ್ನ ಎಂಕ್ಲೆಗ ಅವು ಬೊರ್ಚಿ ನಡಿ. ಎಂಕಲು ಪ್ಯೂರ್ ವೆಜ್ ಯಾನ್ ಸ್ವಾಕೇಸರ್ ದಿವಾರ ಕೊರ್ನಿ ಸೂಪ್ ಮಾಲ್ತು ಪರ್ರ ಕೊರ್ನಿ ಅತ್ತು ಬರ್ಚಿನ ಮಲ್ಲೆತ್ತು ಇಂದ ಉನೇನು ತೂಲೆ ಹೌದಾದ ತುಲೆ ಚೋಗುಂಡಿ ಒಂದು ಯುದ್ಧದ ಕತ್ತಿ ಆ ಉದ್ದನೆ ಇಜ್ಜಿ ಉದ್ದತ್ತು ಮರೈದು ಯುದ್ಧದ ಕತ್ತಿ ಓ ಯುದ್ಧದ ಕತ್ತಿ ಅನ್ನಂದು ಒಂಜಿ ರಾಜ್ಯ ಸೊನ್ಪತ್ತೊರ್ಮ ಜನತ ಮಂಡೆ ಕಾರ್ದಿನ ಕತ್ತಿ ಶ್ಯಾ ಒಂಜಿ ಮಿಸ್ ಆಂಡು ಒಂಜೆನು ಕರ್ತದ್ವೆ ಸೆಂಚುರಿ ಕಂಪ್ಲೀಟ್ ಆತು ಅಕ್ಕೆ ಸೆಂಚುರಿ ಕಂಪ್ಲೀಟ್ ಆಯ್ರೆ ಅವ್ರ ರಾಜನ ಕತ್ತಿ ಯುವರಾಜ್ ಸಿಂಗ್ ನ ಬ್ಯಾಟ್ ಅತ್ತಿ ಎಲ್ಲದಿ ಚಡ್ಡಿ ಬರಿಯು ದೇ ಒಂದು ಉಪ್ಪಡಿಯೇ ಸೊನ್ಪತ್ತೊರ್ಮ ಜನ ರಾಜನ ಕತ್ತಿನ ಕತ್ತಿಗೆ ಒಂದು ನಿಕ್ಕಿದಾಯೆ ನೀರಲ್ಲಿ ಮುರಿಯರೆ ಅದಕ್ಕೆ ಏತಣ್ಣ ರೇಟ್ ಎತ್ತು ಐಕ್ 13,330 330 1 ಕಿಲೋ ನೀರುಳ್ಳಿಗೆ ಉಪ್ಪು 30 ರೂಪಾಯಿ ದೇತೊಲ್ನೇತ ಇಜಿಸ್ಟ್ ಮಲ್ಪುಗ ಏತ್ ಒಂಜಿ 50 ರೂಪಾಯಿ ಕೊರ್ಪನಾ 50 ರೂಪಾಯಿ ಕೊರ್ರೆಂಜಿನ ತರುಬೂತಾಯ ಆಂಡಲೊಂದು ಉಪ್ಪಡಿಯೇ ಬೊಕ್ಕ ಕಾಸು ಕೊರ್ಕ ಬೊಕ್ಕ ಕೊರ್ಕ ಉಪ್ಪಾಡು ಅತಿ ಈ ರಾಜರ್ನ ಕಾಲ ಟಚ್ ಸ್ಕ್ರೀನ್ ಮೊಬೈಲ್ ಇಜ್ಜ ನದು ರಾಜರ್ನ ಕಾಲದ ಟಚ್ ಸ್ಕ್ರೀನ್ ಮೊಬೈಲ್ ಇತ್ತಂಡ ಅಪ್ಪಗ ಇತ್ತಿನ 3310 ಆತ ಆ ಜನಕ್ಕೆ ಈ ಬಣ್ಣ ವರ್ತ ಇಜ್ಜಿ ಆಲ ಎನ್ನ ಬಡದಿ ಬನ್ಪಿನ ದಾದ ಬಂಡ ಟಚ್ ಸ್ಕ್ರೀನ್ ಮೊಬೈಲ್ ಅವು ಬಂಡ ಇತ್ತದ ಐದು ತುಂಬ ಬೈತು ನಂಜಿ ಬಟನ್ ಮೊಬೈಲ್ ಈ ಬಟನ್ ಮೊಬೈಲ್ ಎಂಚ ಬಂಡ ಈ ಮೊಬೈಲ್ ನಂಗೆ ಫೋನ್ ಅನ್ ಕೊಡ್ದಂಡ ಇಂಚ ಕೊಡು ಒಂದು ಬಟನ್ ಮೊಬೈಲ್ ಐದು ಬಕ್ಕ ಬತ್ತಿನವೇ ಟಚ್ ಸ್ಕ್ರೀನ್ ಅವು ಎಂಚ ಬಂಡ ಒತ್ತೆರಜ್ಜಿ ಕಾಲಿಂಚ ಪೂಜಿನಿದೆ ಓ ನಿನ್ನ ದಾದ ಟಚ್ ಸ್ಕ್ರೀನ್ ಮೊಬೈಲ್ ಇಪ್ಪಡಿಯಲ್ಲ ಆಯ್ಕಾಪುಂಡು ಓ ನಿನ್ನ ಅಮ್ಮೇರ್ನ ಪ್ರಾಯ ವೈಕ್ ದೇ ಓ ಇರ್ನ ಮಗಲ ಪ್ರಾಯವಾಯ್ಕ್ ದೇ ಟಚ್ ಸ್ಕ್ರೀನ್ ಮೊಬೈಲ್ ಇಜ್ಜಾನ ಅನ್ಕೇನ್ ಯಾನ್ ಏರ್ ಬಣ್ಣಿ ದುಮ್ಮು ಟಚ್ ಸ್ಕ್ರೀನ್ ದ ಮೊಬೈಲ್ ಇಜ್ಜಾನಂದು ಇತ್ತುಂಡ? ಸುರುತ ಯುದ್ಧ ಆತನೆ ವಾಟ್ಸಾಪ್ ಉರ್ದ ಆತ್ರತ್ತ ವಾಟ್ಸಾಪ್ ಉರ್ದು ಅಂದಪ್ಪ ದುಂಬೋರಿ ಬಾರಿ ಮಲ್ಲ ಒರಿ ರಾಜ್ಯ ಎತ್ತಿ ಕ್ರೀಸ್ ಕಾಯಿಲ್ ಬನ್ಪಿನ ರಾಜಿ ಒಲ್ತ ವೆಸ್ಟ್ ಇಂಡೀಸ್ ತಾನ ಅವು ಹತ್ತು ಮಾರ ಒಂದು ಬೇತೆ ಬೇತೆ ಅಂಚನಿ ಬೊಕ್ಕೊರಿ ಬಂಗಾಲಡೋರಿ ಗಂಗೂಲಿ ಪನ್ಪಿನೋರಿ ಬಾರಿ ಮಲ್ಲ ರಾಜ್ಯ ಎತ್ತಿ Watch out, a lovely shot from Ganguly. ಹೌದಾದ ಅವು ಯುದ್ಧನ ಕರ್ತಿನ ಬಲ್ಲೆ ಸರಿ ಕೇಳಿ ಈ ಕ್ರೀಸ್ ಕೈಲ್ ಪನ್ಪಿನ ರಾಜ್ಯ ಬಂಗಾಳದ ಗಂಗೂಲಿ ಪನ್ಪಿನ ರಾಜಗಿ ವಾಟ್ಸಾಪ್ ಹಾಯ್ ಪಂಡದು ಮೆಸೇಜ್ ಬುಡಿಯೇ ದೇ ಅವು ಮೆಸೇಜ್ ಬುಡ್ನತ್ತು ಬೊಕ್ಕ ಬೆಚ್ಚ ಎಣ್ಣೆಗ ಕಬಾಬ್ ಬುಡ್ನಿ ಅಯ್ಯೋ ದ್ಯಾವಜಾನ ಚರಿತ್ರದ ಕಥೆ ಬನ್ನೊಂದುಲ್ಲ ಅಲ್ಲಿ ಚೈನೀಸ್ ಫುಡ್ ಹೋತುಲು ಸರಿ ಕೇಳಿ ಈ ಕ್ರೀಸ್ ಕೈಲ್ ಪನ್ಪಿನ ರಾಜ್ಯ ಈ ಗಂಗೂಲಿ ಪನ್ಪಿನ ರಾಜಗ ಹಾಯ್ ಇಂದು ಮೆಸೇಜ್ ಬುಡಿಯೇ ಐಕ್ ಗಂಗೂಲಿ ಪನ್ಪಿನ ರಾಜೆ ಪಿರಾ ಕ್ರಿಸ್ ಕೈಲ್ ಒಂಜಿ ಮೆಸೇಜ್ ಬುಡಿಯೇ ಸ್ವೀಟ್ ನೇಮ್ ಈ ಸ್ವೀಟ್ ನೇಮ್ ಒಂದು ಮೆಸೇಜ್ ಇತ್ತು ಇನ್ನ ಕ್ರಿಸ್ ಕೈಲ್ಗೆ ಬೆಚ್ಚಂಡು ಅತಿ ಸ್ವೀಟ್ ನೇಮ್ ಒಂದು ಮೆಸೇಜ್ ಕಡ್ಪುನಾಗ ಬೆಚ್ಚ ಹಾಪುಂದಾಯೆ ಹೆಚ್ಚಿನ ಅಂಶ ಕ್ರಿಸ್ಗೈ ಲೋಲ ಶುಗರ್ ಉಪ್ಪೊಡಿಯ ಶುಗರಿನ ಬೊಡೆ ದಿಗಿಪ್ಪು ಅವು ಶುಗರ ಅವೇನ ಫಿಗರ್ ಅತ್ತ ಅಂಚೆ ಅತ್ತಪ್ಪ ಗಂಗುಲಿ ಕಡುಪುನಿ ಸ್ವೀಟ್ ನೇಮ್ ಮುಂದೆ ನಾನು ಅರಿಗೆ ಸರಿ ಕೆಟ್ಟಿ ಇಂಗ್ಲಿಷ್ ಬರ್ಪು ಜೊತೆ ಸ್ವೀಟ್ ನೇಮ್ ಪೋದು ಸಾವು ನಿನ್ನ ಅಂದಾಂಡು ಅಲ್ಲಿ ಪರ್ದು ಶುರು అయిన పెట్టిడి నెట్ తుండాదు నెట్ ఇజ్జంది ఐటి ఎంబి ఇజ్జంది ఎంబిదులేనార్దు ఏరేర్ అప్లికేషన్ ఏరేర్ కైపార్దు నెట్ ఇజ్జంది లాస్ట్ కు ಟವರ್ ತುಂಡಾದು ಮೊಬೈಲ್ ದ ಡಿಸ್ಪ್ಲೇ ಗೆ ಮಾಟ ಮತ್ತು ಮೊಬೈಲ್ ಪುಡದು ಲಾಸ್ಟ್ ಮೊಬೈಲ್ ಲೇ ಬ್ಯಾನ್ ಮಲ್ತು ಬಿಡಿಯೇರಿ ಅತಿ ಈ ಟೆಲಿವಿಷನ್ ಈತ ಮಲ್ಲ ಮನ್ಪನ ಆಗತಿ ಇತ್ತಿಂಡ ಏ ಇಂದದಿ ಮೆಸೇಜ್ ಮಲ್ದನ ರಾಜ್ಯರ್ ನಕಲಿ ನೆಟ್ ಆಫ್ ಮಲ್ತದ ಅಕಲ ಅಕಲ ಆತಿಗೆ ಜೈದಿರ್ ಈ ಒರಿತಿನ ಗ್ರೂಪ್ ದ ರಾಜ್ಯರ್ ನಕಲು ಉಳ್ಳೆರತ್ತ ಅಕಲ ಲಾಕೊಂಡಿದೆ ದೇ ಆಪಗ ಯಾನ ಮಿನಿಟ್ ದೊಡು ದಾದ ಮಲ್ದುವಾ ಗ್ರೂಪ್ ದ ಅಡ್ಮಿನ್ ಅಯ್ಯೋ ಒಬ್ಬ ಹೆಂಡತಿಯಿಂದ ಗಂಡನ ಗರ್ಭ ಕೊಲೆ ಬರ್ಬರ ಕೊಲೆ ಏ ದಾದಾಂಡು ಎನ್ನ ನಾಳಿ ತುಂಡಾಂಡು ಮಾರಾಯದಿ ಈರಗತ್ತು ಮೈಕಗೆ ಗೆನ್ನಿ ನಿಕ್ಕ ಮೈಕ ಮಲ್ಲನ ಯಾನ್ ಮಲ್ಲನ ಎನ್ನ ನಾಳಿ ತುಂಡಾತನ ಮಾರಾಯದಿ ತರೈತ್ತ ಬೋರ್ಂಡು ಕಾಲಿ ಒಂಜಿ ಗಮ್ಟೆ ಪುಡುಪುನಿ ಮಗ ನೆತ್ತರಿಜಿ ನೆತ್ತೆರಾಕುಲು ಎಡಿಟಿಂಗ್ ಮನ್ಪನಗ ಪಾಡುವೇರು ಅತಿ ಇತೆರಿಗೆ ದಾಲಾತಿಜ ಎಂಕ ದಾಲಾತಿಜಿ ಯಾರು ಕುಸಾಲ್ಗೆ ಬಂದಿನಿಯಾ ಅಂದ ಹೌದಾದ ಮಾರಾಯದಿ ಯಾನ ಕತ್ತಿ ಪರ್ತೆಂಡತು ಇನ್ನಿ ಅವು ಡೂಪ್ಲಿಕೇಟ್ ಆಯ್ನೆಟಂಡು ಒಲ ಒರಿಜಿನಲ್ ಮಿನಿ ಆಪುಂಡು ಎನ್ನ ತರೆ ಬಚ್ಚಂಗ ಇದೆಲ್ಲ ಕಾತು ಅಂದಿಯೇ ಹಿಂದೆ ಇಂಗ್ಲಿ ಮಕ್ಕರ್ ಮತ್ತಿನುಂದೆ
ಬೊಕ ಎಂಚಿನೇನಿದೀನಿಯಾ ಒಂದು ರಾಜರ್ ನಕುಲ ಕತ್ತಿಂದ ಪುರಾತನ ಕಾಲದ ಎಂಕ್ ಮುಕ್ಲೆನ್ ತುನಗನೇ ಎಕ್ಕಡ ಸಂಶಯ ಆತುಂಡು ಯಾನ್ ಕುಡಲ ಕಾತಿನಿ ಮುಕ್ಲ ಅಬತ್ತರ ದಾದ ಪುರ ಉಂಡ ಪುರ ಬರಡು ಅಂತ ಲೇ ಅಣ್ಣ ಅಂಚಿನ ಮಲಮಲ್ಲ ರಾಜರ್ ನಕುಲು ಅಂಚಿನ ಮಹಾನ್ ಕಲಾವಿದರ್ನ ಪುರ ಪುದರ್ ಪಂಡತ್ ಇಂಚಿನ ವಸ್ತುలను ಪುರ ಮಲ್ತದ ಮಾರ್ವಾರತೆ ಇಂದರ್ದು ನಿಟ ನಟ್ಟು ತಿನ್ರಿ ಅಪ್ಪಜಿ ಅಣ್ಣ ಈಗಲ ಸರ್ವತ ತಪ್ಪಾನಣ್ಣ ಅಣ್ಣ ಯಾನೊಂಜಿ ಎಲ್ಲಿಯ ಕಲೆಗಾರನ್ನ ಇಂಚಿನ ಮಾತ ಮೋನೆದ ಆಕೃತಿಲೇನು ಬೇತೆ ಬೇತೆ ಮಣ್ಣುದ ಮೂರ್ತಿಲೇನು ಮಲ್ತದ ಮಾರ್ದು ಬದುಕುನಾಯನ್ನ ಯಾರು ಅಂಡ ಒಂದೇನು ಪೂರ ಇತ್ತ ಏರು ಗೆತ್ತೋನು ಇರು ಪನ್ಲೆ ಇದೆ ಒಂದು ಕತ್ತಿ ತುಲೆಗೆ ಒಂದು ಕತ್ತಿ ಯಾನೆನ್ನ ಕೈಯಾರೆ ಮಲ್ದಿನ ಕತ್ತಿ ಅನ್ನ ಒಂದು ಯಾನೆನ್ನ ಕೈಯಾರೆ ಮಲ್ದಿನ ಇಂದೆ ಗೆತ್ತೋನ್ಲೆ ಪಂಡ ಏರ್ಲ ಗೆತ್ತೋನು ಜೇರಿ ಅವೇ ಒಂಜಿ ರಾಜ್ಯವರಿ ಸ್ವಲ್ಪ ತೊರ್ಮ ಜನತ ಮಂಡೆ ಕರ್ದಿನ ಕತ್ತಿ ಪನ್ನಾಗ ನಮ್ಮ ಪನ್ನೆರ್ದಲ ಹೆಚ್ಚಿಗೆ ರೇಟ್ ಕೊರ್ದು ಗೆತ್ತೋನ್ವೇರನ್ನ ಅನ್ನ ಮುಳು ಪುದರಿಗೆ ಮಾತ್ರ ಬೆಲೆ ಅನ್ನ ಅಂದು ಪುದರಿಗೆ ಮಾತ್ರ ಬೆಲೆ ಎನ್ನಂಚಿನ ಎಲ್ಲ ಕಲಾವಿದರಿಗೆ ಬೆಲೆನೇ ಇಜ್ಜನ್ನ ಏರು ಬಂಡಿನಿ ಈರ್ನಂಚಿನ ಎಲ್ಲ ಕಲಾವಿದಕ್ಕೆ ಬೆಲೆ ಇಚ್ಚಿಂದು ಈರ್ನಂಚಿನ ಎಲ್ಲ ಕಲಾವಿದಗಲ ಇನ್ನು ಬೆಲೆ ಉಂಡಿಯೇ ಓಲುಂಡು V4 ಚಾನಲ್ ಉಂಡು ಪಾಪಿ ಬಾರಿ ಶೋಕ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಳ್ಳೆರು ಪಾಪಿ ಹಾಂ ಟೀಮ್ನಾಗ ಒಳ್ಳೆರು ಮಾತಾಡಲ್ಲ ಓಕೆ ಸೊ ಇತ್ತೆ ನಮ್ಮ ಜಡ್ಜಸ್ ನಕಲ ಕೇನ್ಗ ಎಂಚಾಂಡ್ ದಾದಾನ್ ಬಂದು ಐದು ನಮ್ಮ ಸೀನಿಯರ್ ಆರ್ಟಿಸ್ಟ್ ಉಳ್ಳೇರು ಸೊ ಸದಾಶಿವ ಅಮೀನ್ ಸರ್ ಎಂಚಾಂಡ್ ಸರ್ ಪಾಪಿ ಪರ್ಫಾರ್ಮೆನ್ಸ್ ಪೊರ್ಲುದ ಸಂದೇಶ ರಂಗಭೂಮಿದ ಅಭಿನಯದ ಅನುಭವ ಉಂಡು ಮಾತ ಕಲಾವಿದರೆಗ್ಲ ಅಂಚದು ಬಾರಿ ಪೊರ್ಲು ತೆಲಿಪಾಯರ್ ಎಂಕ್ಲೇನು ಮೈಕಲ್ ಜಾಕ್ಸನ್ನ ಪೀಸ್ ಬಾರಿ ಶೋಕಾಂಡ್ ಮೊಕ್ಲು ಮಾತಿರ್ನಲ್ಲ ಅಭಿನಯದ ನೆಕ್ 100 ಮಾರ್ಕ್ಸ್ ಸಂಗೀತಗ ಕೊರಡು ಸಂಗೀತಗ ಒಂಜಿ ಹ್ಯಾಟ್ಸ್ ಆಫ್ ಬಾರಿ ಪೊರ್ಲುದ ಸಂಗೀತ ಗೊತ್ತೇ ಪ್ರತಿ ಒಂಜಲ ಓವರ್ಲ್ಯಾಪ್ ಆವಂದೆ ಕಲಾವಿದರಿಗೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಪೋರ್ಟ್ ಕೊಡ್ತಾರೆ ಸಂಗೀತ ಪೊರ್ಲಾತನ ಆಲ್ ದ ಬೆಸ್ಟ್ ಮಾತಿರಿಗ್ನ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಾವು ಕಮಿಂಗ್ ಬ್ಯಾಕ್ ಟು ಶಶಿರಾಜ್ ರಾವ್ ಕಾವು 4 ಜನ ಆರ್ಟಿಸ್ಟ್ನಾಗಲ್ಲ ಬಾರಿ ಪೊರ್ಲು ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಬೊಕ್ಕ ತುಳಸಿನ ಏನು ದುಂಬುಡ್ದಿಂಚ ತೋಂದಿಲ್ಲ ಪಂಡ ಅರ್ನ ಒಂಜಿ ಟ್ಯಾಲೆಂಟ್ ಆ ಪ್ರತಿಭೆ ಅರ್ನ ಆ್ಯಕ್ಟಿಂಗ್ ಬೊಕ್ಕ ಅರ್ನ ಬರೋದ ಶಕ್ತಿ ಉಂಡು ನಂಗೆ ಗೊತ್ತುಂಡು ಅಂಡ್ ಇನ್ನಿತ್ತ ಕಾನ್ಸೆಪ್ಟ್ ಫಸ್ಟ್ಗೆ ನಿಕ್ಲ ಟೇಕ್ ಆಫ್ ಮಸ್ತ್ ಲೇಟ್ ಆಂಡು ಬೊಕ್ಕ ಬೊಕ್ಕನೆ ಎಡ್ಡೆ ಪಂಚ್ ಬತ್ತಂಡು ಒಂಜಿ ಎಡ್ಡೆ ಮೆಸೇಜ್ ಕೊರಿಯರ್ ಎಂಟಡೆ ನಿಂಗೆ ಅದೇತಂಡು ನಲ್ಲ ಪಂಚ್ ನಲ್ಲ ಜಾಸ್ತಿ ಬೋರ್ಡು ಪಂಡ ಒಂಜಿ ಅಭಿಪ್ರಾಯ ನೆಕ್ಸ್ಟ್ ದ ನಿಕ್ಲಿಗೆ ಎಡ್ಡೆ ಭವಿಷ್ಯ ಉಂಡು ದೇಪಂಡ ಎಡ್ಡೆ ಟ್ಯಾಲೆಂಟೆಡ್ ಆರ್ಟಿಸ್ಟ್ನಗಳು ಎಡ್ಡೆ ಭವಿಷ್ಯ ಉಂಡು ನೆಕ್ಸ್ಟ್ ಒಂದು ನಲ್ಲ ಎಡ್ಡೆ ಪಂಚಸ್ ಕೊರ್ಲಿ ಇನ್ನಿತ ಎಡ್ಡೆ ಗಮ್ಮತ್ತಾಂಡು ನಲ್ಲ ಬೋರ್ಡು ನಿಕ್ಲೆಟ್ ಹೆಂಗೆ ನಿರೀಕ್ಷೆ ಮಲ್ಬೋದು ದೇಪಂಡ ನಿಕ್ಲ ಟೀಮ್ ಪ್ರತಿ ಊರಿಲ ಎಡ್ಡೆ ಆರ್ಟಿಸ್ಟ್ನಗಳು ಪ್ರತಿ ಊರಿಲ ಪ್ರತಿಭಾವಂತರು ಆಯ್ನಡ್ದವರ ನಿಕ್ಲ ನಿರೀಕ್ಷೆ ಜಾಸ್ತಿ ಉಂಡು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಹೇಳಿ ಚಾರ್ಲಿ ಚಾಪ್ಲಿನ್ ಅಕ್ಕ ದುಂಬುದ ರಾಜನ ಕತ್ತಿ ಈ ಮತ್ತು ಕಾನ್ಸೆಪ್ಟ್ ದೀವೊಂದೇ ನಿಕ್ಲು ಸ್ಕ್ರಿಪ್ಟನ್ನು ಡೆವಲಪ್ ಅಂತಂದು ಪೋಯರು ಬೊಕ್ಕ ಐಟಿ ಕಾಮಿಡಿನ ಒಂಜಾತು ಕೊರಿಯರ ಪ್ರಯತ್ನ ಮತ್ತೊಂದು ಪೋಯರು ಕಾಮಿಡಿನ ನಾಡೊಂದು ಪೋಯರು ಸುರುಡ್ದು ಕಡೆ ಮುಟ್ಟಲ್ಲ ಸುರುಕು ದಾದನಾ ಒಂಜಿ ದಾದ ಮಕ್ಕಳು ಅನ್ಪೊಂದು ಬಕ್ಕ ಬಕ್ಕ ಲಾಸ್ಟ್ ಗಾನ ಕಡೆ ಕಾನಾಗ ಒಂದು ಎಡ್ಡೆ ಕರೆಕ್ಟ್ ಒಂದು ಮೆಸೇಜ್ನ ಕೊರದು ನಿಕ್ಕಲು ಎಂಡ್ ಮಲ್ತಾರೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಹುಶಃ ಇಂಕ್ ನಿಕ್ಕಲು ಆಡಿಷನ್ ಕೊರ್ತಿನ ಇಂಚಿನ ಇಂಟ್ರೋ ಉಂಡತೆ ಆ ಇಂಟ್ರೋದ ಒಂತ ತಗ್ಗಿಲಕ್ಕ ತೋಜುನ ಇಂಕ್ ಸೊ ಈ ಪ್ರದರ್ಶನಡು ಇಂಕ್ಲೆಗೆ ಕಾಮಿಡಿ ಒಲ್ಪ ಕಾಮಿಡಿಗೆ ಬೋರ್ಡದ ಸ್ಕ್ರಿಪ್ಟನ್ನು ಮಂತೊಂದು ಬತ್ತಿಲಕ್ಕ ತೋಜುನು ಬಟ್ ಎಡ್ಡೆ ಮೆಸೇಜನ್ನು ಕೊರ್ಪುನಂಚಿನ ಪ್ರಯತ್ನ ಎಲ್ಲ ಮಂತಾರೆ ಆಲ್ ದ ಬೆಸ್ಟ್ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ವಂಡರ್ಫುಲ್ ಬಾರಿ ಬುದ್ಧಿವಾದ ಆ್ಯಂಡ್ ದಾದ ಚೇಂಜಸ್ ಮಾಡ್ಕೊಂಡು ಮಾತಾರಲ್ಲ ಹಾಕಲು ಎಡ್ಡೆ ಒಂದು ಕಿವಿ ಮಾತು ಕೊರಿಯರ್ ಆ್ಯಂಡ್ ವೆಲ್ ಇತ್ತೆ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು MP ಫ್ಯಾಮಿಲಿ ಶಾಪ್ದಾರ್ ಪ್ಲೀಸ್ ದಯಮಂತದ ಬರೋಡು ದ ಓನರ್ ಆಫ್ MP ಫ್ಯಾಮಿಲಿ ಶಾಪ್ ದಿನೇಶ್ ಆ್ಯಂಡ್ ಅಂಚೆನೆ ಮುಸ್ತಫಾ ಸರ್ ನಮ್ಮ ಟೀಮ್ ಓನರ್ ಪ್ಲೀಸ್ ವೆಲ್ಕಮ್ ಸರ್ ಯಾ ನಮ್ಮ ಟೀಮ್ ಓನರ್ ಮುಸ್ತಫಾ ಪ್ರೇಮಿ. So can we have the V4 New Season Award on the stage? So Suchitra and Prabhat Theatre Season Award and also Manipal Arogya Card for all the artists. Yes, thank you so much, sir.
ಓಕೆ ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಜೀವನ ಯಜ್ಞದ ಟೀಮ್ ನಮ್ಮೊಟ್ಟಿಗೆ ಸೊ ಜೋರಾಯಿನ ಚಪ್ಪಾಳೆ ಬಡದು ಲೆಟ್ಸ್ ವೆಲ್ಕಮ್ ದ ಟೀಮ್ ಜೀವನ ಯಜ್ಞ ಆನ್ ದ ಸ್ಟೇಜ್ ಪ್ಲೀಸ್. ಅನ್ವಿತಾ ಸಾಗರ್ ಉಲ್ಲೇರ್ ದ ವೆರಿ ಬ್ಯೂಟಿಫುಲ್ ಆಕ್ಟ್ರೆಸ್. ಸೊ ತೆಲಿಕೆದ ತೆನ್ನಾಲಿ ಮಾತ ನಮ್ಮ CPL ತಗೊಳ್ಳಿ ಬರೋಂದುಲ್ಲೇರ್ ಮಾತವಲ್ಲೇರ್. ಓಕೆ ಬಾರಿ ಶೋಕ್ದು ಒಂಜಿ ಫಿಲ್ಮ್ ಬರೋಂದುಂಡು. ಸೊ ಬಾರಿ ಖುಷಿತ ವಿಷಯದಾದ ಅನ್ಪಂದಾಗ ಜೀವನ ಯಜ್ಞ ನಮ್ಮ ಈ ತುಳುನಾಡಿಡೆ ಆತಿನಂಚಿನ ಫಿಲ್ಮ್ ಅವತ್ತಂದ್ರೆ ತುಳುನಾಡ್ದ ಡೈರೆಕ್ಟರ್, ತುಳುನಾಡ್ದ ಪ್ರೊಡ್ಯೂಸರ್, ತುಳುನಾಡ್ದ ಆಕ್ಟರ್ಸ್ ಇತ್ತಿನಂಚಿನ ಒಂಜಿ ಕನ್ನಡ ಫಿಲ್ಮ್. ಸೊ ಮಲ್ಲ ಲೆವೆಲ್ಡ್ ಒಂಜಿ ಹಿಟ್ ಆವಡನ್ ಪನ್ಪನ ಒಂಜಿ ಮಾತೆರಲ್ಲ ಮನಸ್ಸುಡು ಉಂಡು. ಆ್ಯಂಡ್ ಒಂದು ಮೊಟ್ಟೆಯ ಕತೆ ಬತ್ತನು, ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬತ್ತನು ಸ್ವಂಚಾದ ನಮ್ಮ ತುಳುನಾಡಲ ಒಂಚೂರು ಸ್ಯಾಂಡಲ್ವುಡ್ ಅಂಚಿ ಮಾಲೊಂದುಂಡು ಪನಿಯರ್ಲ ಬಾರಿ ಖುಷಿತ ವಿಷಯ. ಸೊ ಜೀವನ ಯಜ್ಞ ಬಗ್ಗೆ ಒಂಜಿ ರಡ್ಡು ಪಾತೆರೊಂದಾಣ. ಕ್ಯಾನ್ ವಿ ಹ್ಯಾವ್ ದ ಮೈಕ್ ಪ್ಲೀಸ್? ಮಾತಾಡಗ್ಲ ಸೊಲ್ಮೇಲು ಫಸ್ಟ್ ಆ್ಯಂಡ್ ಫಾರ್ ದ ಮೋಸ್ಟ್ ಮಾತಾ ಕಂಟೆಸ್ಟೆಂಟ್ಸ್ಲ ಆಲ್ ದಿ ಬೆಸ್ಟ್ ಆ್ಯಂಡ್ ಕಂಗ್ರಾಟ್ಸ್ ಇನ್ ಅಡ್ವಾನ್ಸ್. ಆ್ಯಂಡ್ ಎಂಕಲ್ನ ಮೂವಿ ಶಿವ್ ಸರ್ ಡಿರೆಕ್ಟ್ ಮಾಡ್ತಿನ, ಅಂಚನೆ ಕಿರಣ್ ಸರ್ ಬೊಕ್ಕ ರಂಜನ್ ಸರ್ ಪ್ರೊಡ್ಯೂಸ್ ಮಾಡ್ತಿನ ಜೀವನ ಯಜ್ಞ. ಈ ಮೂವಿದ ಬಗ್ಗೆ ಆ್ಯಕ್ಚುಲಿ ಆರ್ಟಿಸ್ಟ್ ಪಾತೆರೆಗ್ ದಾಲ ಇಜ್ಜಿ ದಾಯಕ್ ಪಂಡ ಎಂಕಲ್ಲು ಮಾತ ಮೂವಿ ತೂದು ಪಾತೆರುವ ಆ್ಯಕ್ಚುಲಿ ಇಜಾಂಡ. ಬಟ್ ಈ ಮೂವಿ ಏಲ ಆರ್ಟಿಸ್ಟ್ ತೂತಿಚ್ಚರು. ಸೊ ತೂತಿ ನಕ್ಲು ಪಂಡ ಥರ್ಡ್ ಪರ್ಸನ್ ಆವಡು ಇಜಾಂಡ, ಸೆನ್ಸರ್ ದಕ್ಲ ಆವಡು ಇಜಾಂಡ, ಎನಿ ಅದರ್ ಪರ್ಸನ್ ಎಡ್ಡೆ ರಿವ್ಯೂಸೇ ಕೊಡ್ತಾರು, ಎಡ್ಡೆ ಉಂಡೆ ಪಂತೇರು. ಸೊ ದಟ್ ಈಸ್ ವಾಟ್ ದ ಬೆಸ್ಟ್ ಕಾಂಪ್ಲಿಮೆಂಟ್ಸ್ ಫಾರ್ ಅಸ್ ಆ್ಯಂಡ್ ವಿ ಆರ್ ಹೋಪಿಂಗ್ ಫಾರ್ ದ ಬೆಸ್ಟ್. ಈರ್ ಪಂಡಿಲಕಲೆ ತುಳುನಾಡು ದಕ್ಕಲು ಒಂಜಿ ಕನ್ನಡ ಮೂವಿ ಮಾಲ್ತಿದ್ದಾರೆ. ಸೊ ಮಾತು ತುಳುನಾಡು ದಕ್ಕಲ ಸಪೋರ್ಟ್ ಎಂಕ್ಲೆಗ್ ಬೋಡು ತೂಲೆ ಮೂವಿನ ಸಪೋರ್ಟ್ ಮಲ್ಪ್ಲೆ ಬ್ಯಾಂಗ್ಳೂರು ಸೊ ಮಾತ ಕಡೆ ರಿಲೀಸ್ ಆವೊಂದುಂಡು ಆಲ್ ಓವರ್ ಕರ್ನಾಟಕ. ಮಾತಾಡಗ್ಲ ಪನ್ಲೆ ಒಂಜಿ ತುಳುದಕ್ಕಲು ಒಂಜಿ ಕನ್ನಡ ಮೂವಿ ಮಾಲ್ತಿದ್ದಾರೆ ಬಂದು. ಸೊ ವಿ ನೀಡ್ ಯುವರ್ ಸಪೋರ್ಟ್ ಆ್ಯಂಡ್ ಬ್ಲೆಸ್ಸಿಂಗ್ಸ್ ಆ್ಯಂಡ್ ಆಲ್ ದ ಲವ್. ಥ್ಯಾಂಕ್ ಯು ಸೋ ಮಚ್. ಸೊ ಬೇತೆ ಏರ್ ಪಾತೆರು ಯಾ ತುಳುನಾಡ್ದಕ್ಕಲು ತುಳು ಸಿನಿಮಾಗ ಎಂಚ ಸಪೋರ್ಟ್ ಕೊಡ್ತಾರ ಅಂಚೆನೆ ತುಳುವೇರು ಮಲ್ದಿನ ಕನ್ನಡ ಸಿನಿಮಾಗ್ಲ ತುಳುವೇರು ಖಂಡಿತ ಸಪೋರ್ಟ್ ಮಲ್ಪೇರು ಬಂದು ಎಂಕ್ಲಿಗೆ ನಂಬಿಕೆ ಉಂಡು. ದುಂಬು ಬೈದಿನ ಎಡ್ಡೆ ಸಿನಿಮಾಲೆಲ್ಲ ಒಂದು ಮೊಟ್ಟೆ ಕತೆ ಅವಾರ್ಡ್, ಕಾಸರಗೋಡು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅವಾರ್ಡ್ ಎಡ್ಡೆ ರೆಸ್ಪಾನ್ಸು ದಯಪನಾಗ ನಮ್ಮ ತುಳು ತಕುಲೆ ಒಂಜಿ ಮಂದಿನ ಅಂಚಿತ್ನ ಸಿನಿಮಾ ಅಂಚೆನೆ ನಮ್ಮ ತುಳು ತಕುಲೆ ಅವಲ ಕುಡ್ಲದಕುಲೆ ಒಂಜಿ ಒಟ್ಟಾದ ಮಂದಿನ ಅಂಚಿತ್ನ ಜೀವನ ಯಜ್ಞ ಸಿನಿಮಾ ಒಂದೇ ಬರ್ಪಿ ನವಂಬರ್ 2ನೇ ತಾರೀಕಿಗೆ ರಿಲೀಸ್ ಆವೊಂದುಂಡು. ಮಾತೆಲ್ಲ ಸಪೋರ್ಟ್ ಮಲ್ಪೆ ನಿಖಲ ಮೋಕೆ ಆಶೀರ್ವಾದ ಇತ್ತನ ಮಾತ್ರ ಖಂಡಿತ ಈ ಸಿನಿಮಾ ಗೆಂದುಂಡು. ಎಂಕ್ಲೆಗಂತೂ ಪಕ್ಕಾ ನಂಬಿಕೆ ಉಂಡು ಈ ಸಿನಿಮಾ ಎಡ್ಡೆ ಬರ್ಪುಂಡು. ನಿಖಲ ಆಶೀರ್ವಾದ ಎಂಕ್ಲ ಮಿತ್ತು ಇಪ್ಪುಂಡು ಬಂದು ನಮಸ್ತೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಇತ್ತೆ ವೇದಿಕೆ ಮಿತ್ತು ಸೊ ಒಂಜಿ ಚಾಕ್ಲೇಟ್ ಕೊರ್ಪುನ ಅಂಚಿನ ಕ್ರಮ ಉಂಡು. ನಾವೆಲ್ಲರೂ ಬಾಯಿ ಸಿಹಿ ಮಾಡೋಣವೇ ಅಂಚ. ರತೀಶ್ ಸರ್ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ವಿಶಿಂಗ್ ಯು ಆಲ್ ದ ಬೆಸ್ಟ್. ಜೀವನ ಯೋಜನೆ ಮಸ್ತ್ ಕಡೆ ಪ್ರಮೋಷನ್ಸ್ ನಮ್ಮ ತೂವೊಂದುಲ್ಲ ಅಲ್ಪ ಮುಲ್ಪ ಬಾರಿ ಎಡ್ಡೆ ಬೇಲೆ ಅದೇ ಮಾತ ಕಡೆಲ್ಲ ನೀವು ಪೋಂದುಲ್ಲರ್ ಪ್ರಮೋಷನ್ ಮಲ್ತೊಂದುಲ್ಲರ್ ಖಾಲಿ ಸಿನಿಮಾ ಮಲ್ಪುನತ್ತು ಆ್ಯಂಡ್ ಪ್ರಮೋಟ್ಲ ಮಲ್ಪೋಡು ಅవి ನೀವು ಪ್ರೂವ್ ಮಲ್ತೊಂದುಲ್ಲರ್ ಆಸ್ ಅ ಆರ್ಟಿಸ್ಟ್. ಥ್ಯಾಂಕ್ ಯು ಸೋ ಮಚ್, ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ವಿಶಿಂಗ್ ಯು ಆಲ್ ದ ಬೆಸ್ಟ್ ಫಾರ್ ದ ಮೂವಿ. ಥ್ಯಾಂಕ್ ಯು ಅನ್ವಿತಾ, ಥ್ಯಾಂಕ್ ಯು ಸುನಿಲಣ್ಣ, ಥ್ಯಾಂಕ್ ಯು ರತೀಶ್, ಥ್ಯಾಂಕ್ ಯು ಯತೀಶ್, ಥ್ಯಾಂಕ್ ಯು ರಂಜನ್, ಥ್ಯಾಂಕ್ ಯು ವಸಂತ್, ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಸೊ ಹೆವೆನ್ ರೋಸ್ ಪಾಪಿ ಅಂಚೆನೆ ಗೋ ಹಿಲ್ ಸಾಕ್ಷಿ ರಡ್ ಟೀಮ್ದ ನಡುವೆ ಪೈಪೋಟಿ ನಡತಂಡು. ಸೊ ಇನ್ನೀತ ನಮ್ಮ ಗೆಸ್ಟ್ ಜಡ್ಜ್ ಆದ ಸದಾಶಿವ ಅಮೀನ್ ಸರ್ ನಮ್ಮೊಟ್ಟಿಗೆ ಇತ್ತೇರು. ಸೊ ಭಾರಿ ಖುಷಿ ಆಂಡ್ ಆ್ಯಂಡ್ ಈ ಪೊರ್ತುಡು ನಮ್ಮ ಇತ್ತ ರಿಸಲ್ಟ್ಸ್ ಅನೌನ್ಸ್ ಮಲ್ಪ ಆ್ಯಂಡ್ ಏರ್ ಲೀಗ್ ಮ್ಯಾಚ್ದ 2 ಪಾಯಿಂಟ್ಸ್ ಜಾಸ್ತಿ ತಿಕ್ಕೊಂಡು ಬಂತೂಕ. ಸೊ ಸುರುಕಾದ ಪರ್ಫಾರ್ಮೆನ್ಸ್ ಮಲ್ತಿನಕಲು ಹೆವೆನ್ ರೋಸ್ ಪಾಪಿ, ಗೋ ಹಿಲ್ ಸಾಕ್ಷಿ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರಿಯರ್. ಸೊ 2 ಜನ ಜಡ್ಜಸ್ ಸೇರ್ಪದು ಟೋಟಲ್ ಸ್ಕೋರ್ನು ಕೊಡ್ತೇರು. ಗೋ ಹಿಲ್ ಸಾಕ್ಷಿಗೆ 168 168 ಅಂಚೆನೆ ಕಾಂಪಿಟೇಟರ್ ಹೆವೆನ್ ರೋಸ್ ಪಾಪಿ. ಸೊ ಮೊಕುಲ್ನ ಟೋಟಲ್ ಸ್ಕೋರ್ ಬತ್ತದು 114. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಸಾಕ್ಷಿ ಕಲಾವಿದೇರ್ 2 ಪಾಯಿಂಟ್ಸ್ ಲೀಡ್ ತೆತ್ತೊಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಅಂಚೆನೆ ಥ್ಯಾಂಕ್ ಯು ಸೋ ಮಚ್ ಸದಾಶಿವ ಅಮೀನ್ ಸರ್ ಫಾರ್ ಬೀಯಿಂಗ್ ದ ಗೆಸ್ಟ್ ಜಡ್ಜ್. ಬಾರಿ ಖುಷಿ ಆ್ಯಂಡ್ ಮಾತ ನಮ್ಮ ಆರ್ಟಿಸ್ಟ್ ನಕ್ಲೆಗ್ಲ ಆಶೀರ್ವಾದ ಬಂತದ್ದು ಅಂಚೆನೆ ಕಿವಿ ಮಾತನ್ನು ಕೊರಿಯರ್. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ V4 ದೊಟ್ಟಿಗೆ ಪ್ರೀತಿ ಏಪಲ ಉಪ್ಪಲ್. ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಸೊ ವೆಲ್ ಇನ್ನಿತ ಎಪಿಸೋಡ್ ಮುಗಿಪು ಅಂಚಿನ ಪೊರ್ತು ನನ್ನಾತ್ ಕಾಮಿಡಿ ನನ್ನಾತ್ ತೆಲಿಕೆ ಬಂಜಿ ನಿಲ್ಕೆ ತೆಲಿಕೆ ನನ್ನ ನೆಕ್ಸ್ಟ್ ಎಪಿಸೋಡ್ ನಮ್ಮ ತೂಕ. ಅಂಟಿಲ್ ದೆನ್ ದಿಸ್ ಇಸ್ ವಿಜಯ್ ಬೆನಿತ್ signing off from this program. This is V4 News Presents in association with Kalyan Jewellers Comedy Premier League Season 2 powered by Sun Premium Refined Oil and Aruna Masala. Bye bye, good night.